ಫುಡ್ ಆಫ್ ದ ಡೇ ಚಾನಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲೆಗ್ಲ ನಮಸ್ಕಾರ. ಇನಿ ಒಂಜಿ ಚಾಟ್ ರೆಸಿಪಿ ಮಲ್ತು ತೋಜಾಪ. ಈಸಿ ರೆಸಿಪಿ ಬಟ್ ಸ್ಪೆಷಲ್ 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 ರೆಸಿಪಿ. ಚಾಟ್ ಐಟಮ್ಸ್ ಲೈಕ್ ಮನ್ಪುನಕ್ಲೆಗ್ ಇಂದು ವರ ತಿಂದ ಬೊಕ್ಕಲ ಬೊಕ್ಕಲ ಬೋಡು ಪನ್ಪೇರ್ ಅಪಗ ನಮ ಇನಿತ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ ಅವೇ ಲೇಸ್ ಕುರ್ಕುರೆ ಚಾಟ್. ಒಂಜಿ ಪಾತ್ರಗೆ ತೊನ್ಗ ಐಕ್ ನನ ಪಾಡುಡಾಯಿನ ಐಟಮ್ಸ್ ಬೋಟಿ, ಲೇಸ್, ಕುರ್ಕುರೆ, ಮಿಕ್ಸರ್, ಕ್ಯಾಬೇಜ್, ಬಾಯ್ಲ್ ಮಲ್ತನ ಪೊಟೆಟೊ, ನೀರುಳ್ಳಿ, ಟೊಮೆಟೊ, ಕ್ಯಾಪ್ಸಿಕಮ್, ಕೊತ್ತಂಬರಿದ ಸೊಪ್ಪು, ಬೈಪೈನ ಕಡ್ಲೆ, ಉಪ್ಪು, ಚಾಟ್ ಮಸಾಲ, ಮುಂಚಿದ ಪುಡಿ, ಗ್ರೀನ್ ಚಿಲ್ಲಿ ಚಟ್ನಿ, ಕಟ್ಟ ಮೀಟ ಚಟ್ನಿ. ಈ ರಡ್ಡ್ ಚಟ್ನಿ ಎಂಚ ಮಲ್ಪುನೆಂದು ನಾನೊಂಜಿ ವಿಡಿಯೋ ಟು ತೋಜಾಪ. ನನ ಶೋ ಕುಡೆ ಮಿಕ್ಸ್ ಮಲ್ಪೋಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನನ ಒಂಜಿ ಪ್ಲೇಟ್ಗೆ ಪಾಡ್ಗ ನನ ಚೂರು ಸೇವ್, ಟೊಮೆಟೊ, ನೀರುಳ್ಳಿ, ಕೊತ್ತಂಬರಿದ ಸೊಪ್ಪು ಪಾಡ್ದು ಕಟ್ಟ ಮೀಟ ಚಟ್ನಿ ಪಾಡುಡು. ಇತ್ತೆ ನಮ್ಮ ಲೇಸ್ ಕುರ್ಕುರೆ ಚಾಟ್ ರೆಡಿ ಆಂಡ್ ನನ ಸರ್ವ್ ಮಲ್ಪಲಿ. ಫ್ರೆಂಡ್ಸ್, ಈ ರೆಸಿಪಿ ಇಲ್ಲಲ್ಲ ಟ್ರೈ ಮಲ್ಪಲೆ ಬೊಕ್ಕ ಎಂಚಾತನದು ನಮಕ್ ಕಮೆಂಟ್ ಮನ್ಪಲೆ. ನಮ್ಮ ಚಾನಲ್ ದ ವಿಡಿಯೋಸ್ನ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಎಲ್ಲ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಗು ನಡೆ ಮುಟ್ಟ ಮಾತೆರೆಗಿಲ್ಲ. ಬಾಯ್.